ದಿವ್ಯ ಶೋಗು ಬೈದ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ. ಸೊ ವಿತ್ ಅಸ್ ಕವಿತಾ ಇದೆ. ಹೆಚ್ಚಿನ ನಮ್ಮ ಫಿಲ್ಮ್ದ ಹೀರೋಯಿನ್ ಅಲ್ಲಿ ಇರ್ತಲೆ. ಎಂಚಾಂಡ್ ರೆಸ್ಪಾನ್ಸ್? ರೆಸ್ಪಾನ್ಸ್ ಖುಷಿ ಆಗುಂಟು. ಪುಲ್ಪರೆಲ್ಲ ಬರ್ಪುಂಡು, ಬಟ್ ಮಸ್ತ್ ಖುಷಿ ಆಗುಂಟು. ಗೈಸ್, ಎಂಕ್ಲು ಫೈನಲಿ ಬಿದಾಡಿಯ. ತುಲೆ, ಜೀವಿತ ನೊಟ್ಟಿಗೆ ಜಾಸ್ತಿ ವಿಡಿಯೋನೇ ಮಂತಿಜ್ಜಿ. ತುಲೆ, ಪಲ್ಲೆದಲ್ಲ. ಸೊ ಗೈಸ್, ಏತ ಈ ಒಂಜಿ ಮೂವಿ ತೂಯರ ಕಾರಣ ನಮ್ಮ ಅಕ್ಕ. ಇನಿ ಶಶಿ ನನ್ನ ಎಂಗೇಜ್ಮೆಂಟ್. ಹಾಯ್, ಮಾತಿರ್ಲಿ ನಮಸ್ತೆ. ಎಂಕಲ್ ಇನಿ ದಿವ್ಯ ಶೋಗು ಬೈದ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ. ಅಂಚ ರಿವ್ಯೂಸ್ ತೆಪ್ಪರೆ ಮತ್ತೆ ಉಂತುದೆ ಕಡೆ ಬ್ಲಾಗ್ ಮಾಡಿ ಸ್ಟಾರ್ಟ್ ಮಾಡ್ತಾರೆ. ಮರತ್ತಲ್ಲ ಫಿಲ್ಮ್ ಅಂತ ತೂದು ಬಂದ ಸಕ್ಕತ್ತಾದುಂಡು. ಸೊ ರಿವ್ಯೂಸ್ ಹೆಚ್ಚುಂಡು ಬುಕ್ಕ ಬಲೆ ಇನಿದ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಪುಗ. ತುಲೆ ಕಹಳೆ ಬಿ4 ಇದ್ದೆ ಜನಕ್ಲು ಬರ್ರೆ ಅಂಡ್ ಸುಖ off the camera. Silent boy. So with us Kavita ಇದೆ. ಹೆಚ್ಚಿನ ಲಿಕ್ಕಿ ಹೇ. ಪಲ್ಲೆ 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 ಪಲ್ಲೆ. ಆ ಇತ್ತು ನೆಂಟ ಪನ್ನೊಂದು ಇತ್ತೇರು. ಪಲ್ಲೆ, ಇಂದೆ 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 ಲೋಗೋ. ಪಲ್ಲೆ ಪಲ್ಲೆ. ಅದೇ ನಮ್ಮ ಫಿಲ್ಮ್ದ ಹೀರೋಯಿನ್ ಅಲ್ಲಿ ಇರ್ತಲೆ. ಎಂಚಾಂಡ್ ರೆಸ್ಪಾನ್ಸ್? ರೆಸ್ಪಾನ್ಸ್ ಖುಷಿ ಆಗುಂಟು. ಪುಲ್ಪರೆಲ್ಲ ಬರ್ಪುಂಡು, ಬಟ್ ಮಸ್ತ್ ಖುಷಿ ಆಗುಂಟು. ನನ್ನ 31 ತಾರೀಕು ನಮ್ಮ ಕಾತುಂದಲ್ಲ. ಅಂಡ್ ನಮ್ಮ ಮೂಲೆ ಒಪ್ಪಂದ ನಿಂಗುಲ್ ಬಲ್ಲೆ theatre. Thank you so much. Okay, thank you. ಬತ್ತು ನೀರು ದಿಂಜಿ ಶುರು ಮಾಡ್ತಿದ್ದೇರು. ಆ ಅದೇ, ಅದೇ. ಇಂದು ನಾಗೇಶ್ ಕಾವೂರು ಪಂಡ್ ಕಾವೂರು ಪಂಡ ಕುಡ್ಲದ ಕಾವೂರು ಮೋನದ ದೊಜ್ಜ ಹೋಜೇರು. ಬಾರಿ ಬಾರಿ ಅಕ್ಕರ್ದಿಚ್ಚು ಪಂದ ಇತ್ತೇರು. ಇತ್ತೆ ತುಕ ಮೊಬೈಲ್ ಆನ್ ಅನಗ ಊಲ ಇಜ್ಜಿ, ಕ್ಯಾಮರಾ ಆನ್ ಅನಗ ನೆ ಕ್ಯಾಮರಾ ಮಲವಲ್ಲ ಕ್ಯಾಮರಾ ಮತ್ತೊಂದು. ಅತೆ ಅಣ್ಣ, ಎಂಚುಂಡು? ಸೂಪರ್ ಮಾರ್ರೆ. ಇರೆಗೆ ಎಂಚಾಂಡು ಮೂವಿ? ಲೈಕ್ ಆಂಡ ದಾಯ್ತ ಲೈಕ್ ಆಂಡ್. ತುಕ ಯಾನ್ ಇರಡೆ ರಿವ್ಯೂಸ್ ತೋನು ಈರ್ದೆ ತೋನ ಜನಕ್ಲೆಡ ಎಂಚಾಂಡ್ ಪಲ್ಲೆ. ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಎಂಚ ಕೂಡ ಬರ್ಪುಂಡು ಈ ಮೂವಿ ಹಿಡಿದು. ಬಾರ್ಸ್ ಮೂವಿ ಎಂಕ್ ಬಸ್ ಲೈಕ್ ಆಯಿನ ಮಲ್ಲ ಮೂವಿ ವಿನಿತ್ನ. ವಿನಿತ್ನ. ಬಾ ಯವ್ವ, ಎಂಚಿನ ನಾಗೇಶ್ ಎಂಚ ರಿವ್ಯೂ ಕೊರಿಯರ್, ಬಾರಿ ಖುಷಿ ಅಂಡ್ ಕಾತೊಂದುಲ್ಲ. ತುಲೆ ತುಲೆ. ಮುಖಾಮುಖಿ ಲೇಖರ್ నుంచి ತೋಜಾಯ್ತು. ಜೀವಿತ ಇಟ್ಟೇರು ಎನ್ನಟ್ಟಿಗೆ ಫಿಲ್ಮ್ ತೂನಾಗ ಇಟ್ಟೇರು. ಬಟ್ ಯಾನ್ ಬೇಗ ಬತ್ತೆ ರಿವ್ಯೂಸ್ ತೇತೊಂಡೆರ ಪಿದಾಯಿ. ಸೊ ಅಂಚಾದು ತೋಪಾರ ಗಾಯ್ಚಿ. ಇತ್ತೆ ತೂಲೆ ಗೈಸ್, ಎಂಕ್ಲು ಫೈನಲಿ ಬಿದಾಡಿಯ. ತುಲೆ, ಜೀವಿತ ನೊಟ್ಟಿಗೆ ಜಾಸ್ತಿ ವಿಡಿಯೋನೇ ಮಂತಿಜ್ಜಿ. ತುಲೆ, ಪಲ್ಲೆದಲ್ಲ. ಸೊ ಗೈಸ್, ಏತ ಈ ಒಂಜಿ ಮೂವಿ ತೂಯರ ಕಾರಣ ನಮ್ಮ ಅಕ್ಕ. ಅಕ್ಕ ತಿನ್ನಡಿ premiere life first time premiere movie ತೂಯಿನಿ. Movie ಎಡ್ಡೆತ್ತಂಡು. ನಿಕಲ ಬತ್ತುಲೆ ಬತ್ತೂಲೆ. ಸೂಪರ್ ಮೂವಿ ಪನ್ಪುನನೆ ದಡ್ಡ ಪಾತೆರಜ್ಜಿ. ಕಾಮಿಡಿಗಂತೂ ದಾಲ ಪಂಡ್ರೆಜ್ಜಿ. ಮಸ್ತ್ ಬಂಜಿ ಕುಡ್ಂಚಿದ ಬಡ್ಲಕ ಆಪುಂಡು, ಆತ್ ಶೋಕುಂಡು. ತೂಲೆ ಬತ್ತದ. ಎಂಕ್ಲೇನೆ ತೂವೊಂದುಲ್ಲೆರ್ ಗೈಸ್ ಮಾತೆರ್ಲ ಬೇಗ. ಅಂಚ ಯಾನ್ ನೆನಪಿದಾಡ್ನಿ ಅಕ್ಕಾರನ್ ಲೆಡಿಪಿದಾಡ್ನಿ ಗಂಟೆ ಬತ್ತ ಎನ್ ಮಾರೆ ಅಂಡ್ ಎನ್ನ ಮೆಗ್ಗೆ ಮೆಷನ್ ಅಂತಂದ್ರೆ ಈ ಓಲ ಬಂದಂದು ನಾವು ಪೋಯಿ. Bye bye bye, thank you, bye. Bye bye. Next day the vlog. ಎಂಕ್ಲ ಮಾತ ಶಶ್ಯನನ್ನ ಎಂಗೇಜ್ಮೆಂಟ್ ಬಂದಲ್ಲ ಲಚ್ಚೌಲು. ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ. ಕೋಡೆ ಪಿಕ್ಚರ್ ಹೋದು ಬನ್ನಗನೆ ಏತ್ ಗಂಟೆ ತಂಡು? 10 ಗಂಟೆ ಅದಿತ್ತುಂಡು. ತುಲೆ ಮಂಗೆಲ್ಲೆ. ಇನಿ ಶಶಿಯಣ್ಣನ ಎಂಗೇಜ್ಮೆಂಟ್. ಶಶಿಯಣ್ಣ ಗೊತ್ತುನಾತ? ಈ ಸಚಿನ್ ಒಟ್ಟಿಗೆ ಜಾಸ್ತಿ ಇಪ್ಪೆ ಇರ್ತಲೆ ಶಶಿಯಣ್ಣ. ಬಾಸೆ ಜನ ಇನಿ ಎಂಗೇಜ್ಮೆಂಟ್ ಮಾರಯ್ಯ. ಅಂಚ ಶಶಿಯಣ್ಣನ ಎಂಗೇಜ್ಮೆಂಟ್ ಪೋಂದುಲ್ಲ. ನಡ್ತೊಂದು ದಾನೆ ಪಂಡ ಎಂಕ್ಲಿತ್ತ ಉರಿ ಮಜಲ್ ಬತ್ತ ಇಂಬೇನ ಕಾರ್ಡ್ ಬರ್ತೀನಿ ಸಚಿನ್ನ. ಅಂಚ ಕಾರಣ ಉಂಟದು ಎಂಕ್ಲಿತ್ತ ನಡ್ತೊಂದು ಪೋಂದುಲ್ಲ. ಅದು ಬಸ್ ಉಂಡಿಗೆ. ಅಂಚ ಅದು ಬರಿಯರ ಆಂಡ್ ಆಲ್ಮೋಸ್ಟ್ ಮಂಜೇಶ್ವರ ನಿಯರ್ ಆಪುನಿಗೆ ದೈಗೋಡಿ. ಅಂಚ ಅಂಚ ಪೋಂದುಲ್ಲ ಎಂಕ್ಲು. ತುಕ ದಾಯ್ತ ಪೂರ ಆಪುಂಡು ಬಂದೆ. ಸಂಜು ನೆಂಚಿನ ಅಂತಂದುಲ್ಲ. ಸಂಜುಡ ಬಾರಿ. ಅಂತ ಪೋಂದುಲ್ಲ. ಮಗಳೇ ತುಲೆ ಭಾರಿ ಖುಷಿ, ಭಾರಿ ಖುಷಿ. ವೇಟಿಂಗ್. ಕಬಕಡ ಹಲೋ. అమ్మ చాలా ఆయన. ಅಲ್ಲ, ಅಲ್ಲಿಂದ ಆತನ. ಲಚ್ಚು. ಇಲ್ಲಿ ಬಾ, ಇಲ್ಲಿ ಬಾ. ಖಾಲಿ ಹೋಗಿ, ನೀರು ಹೋಗು. ನಾನೀಗ ಹೂವು ಇಟ್ಟಿಲ್ಲ. ಅವಳದ್ದು ಇದೆ, ಬಿಟ್ಟು ಹೂವು ಬೇಕಾಗ್ತದೆ.